ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಮತ್ತು ಎಂಚೆಲ್ಲರು ಸೌಖ್ಯಲ್ಲರು ದಿನೊಂದುಲ್ಲೆ ಬಲ್ಲೆ ನಮ್ಮ ಇನಿತ ರೆಸಿಪಿ ದಾದ ಪನ್ನುಂಡ ನಾರ್ಮಲ್ ಒಂದು ರೆಸಿಪಿ ಕುಡ್ಲದಕ್ಲೆ ಗೊತ್ತುಂಡು ದಾದ ಪನ್ನುಂಡ ಊರ್ದ ಬೆಂಡೆಕಾಯಿ ಉಂಡು ಗೊತ್ತುಂಡೆ ನಮ್ಮ ಕುಡ್ಲದ ಬೆಂಡೆಕಾಯಿ ಉಪ್ಪು ಕರಿ ಮಲ್ಪುಗ ಓಕೆ ಮಸ್ತ್ ಸಮಯ ಉಂಡು ಅಂಚ ವರ ಉಪ್ಪು ಕರಿ ಮಲ್ತು ತೂಕ ಅಂದು ಬಂದದ್ದು ಬೆಂಡೆಕಾಯ್ದು ಉಪ್ಪು ಕರಿ ಮಲ್ತಾರೆ ಪೊಯ್ ಬಲಿ ಪುಯ್ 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 ಸಂಕಪು ಗುರುವಾರ ಗುರುರಾಯರನ್ನ ಪ್ರಾರ್ಥನೆ ಮಾಡಿ ಭಗವಾನ್ ಶ್ರೀ ಗುರು ಸಾಯಿನಾಥರನ್ನು ಅಥವಾ ಗುರು ದತ್ತ ಮಹಾರಾಜರನ್ನು ಪ್ರಾರ್ಥನೆ ಮಾಡಿ ಔದಂಬರ ವೃಕ್ಷದ ಹತ್ರ ಒಂದು ದೀಪ ಹಚ್ಚಿ ನಮಸ್ಕಾರ ಮಾಡ್ತಕ್ಕಂಥದ್ದು. ಹಾಗೆ ಒಂದಷ್ಟು ಸ್ವಾಮಿಗಳಿಗೆ ಆ ವೃಕ್ಷ ಸ್ವಾಮಿಗಳ ಹತ್ರ ಬರ್ತಕ್ಕಂಥ ಸ್ವಾಮಿಗಳಿಗೆ ಒಂದಿಷ್ಟು ಪದಾರ್ಥಗಳನ್ನು ಹಾಕೋದ್ರಿಂದ ಜೊತೆಗೆ ಯಾರು ಸಂಪರ್ಕ ದಾದ ಗೊತ್ತುಂಡೆ ವಿಷಯದಾದ ಪನ್ನುಂಡ
ವ್ಯೂಸ್ ಮಸ್ತ್ ಕಡಿಮೆ ಬರೋಂದುಂಡು ದಾದ ಗೊತ್ತಜ್ಜಿ. ಪ್ಲೀಸ್ ಮಾತೆರ್ಲ ಒಂಜಿ ನನ್ನ ಚಾನಲ್ದ ವೀಡಿಯೋನು ನಿಕುಲು ತೂದು ಸಪೋರ್ಟ್ ಮಲ್ಪುಲೆ ಅಂತ ಏನೊಂದುಲ್ಲೆ. ಬೊಕ್ಕ ಯಾನ ನಿಜವಾದ ಯಾನ್ ಯೂಟ್ಯೂಬ್ ಚಾನಲ್ ಸ್ಟಾರ್ಟ್ ಮಲ್ತದು ಮುಟ್ಟ ಒಂಜಿ ವರ್ಷ ಎಲ್ಲಂಜಿ ಜನವರಿ ಬತ್ತಂಡು 2 ವರ್ಷ ಆಪುಂಡು. ನಾನಲ್ಲ ದಾಲ ಇಂಪ್ರೂವ್ಮೆಂಟ್ ಇಜ್ಜಿ ನಿಕಲ ಸಪೋರ್ಟ್ ಬೋಡುಂದು ಯಾಕೆ ಏನೊಂದುಲ್ಲೆ. ಎನ್ನ ಯೂಟ್ಯೂಬ್ ಜರ್ನಿದ ಬಗ್ಗೆ ಏನು ಸಪ್ರೇಟ್ ಒಂಜಿ ವೀಡಿಯೋ ಮಲ್ಪೊಡುಂದುಲ್ಲೆ. ಓಕೆ ನಿಕಲ ಸಪೋರ್ಟ್ ಬೋಡು ಯಾನ್ ಆತೆಕೇನು. ಓಕೆ ಪ್ಲೀಸ್ ಸಪೋರ್ಟ್ ಮಲ್ಪುಲೆ. ನನ್ನಲ ಒಂತೆ ಸಪೋರ್ಟ್ ಮಲ್ತದು ಎಂಕಲ್ನ ಪ್ರತಿಭೆನು ಒಂಜಿ ಪ್ರೋತ್ಸಾಹ ಮಲ್ತದು ಮಿತ್ತು ಕನಲೆ ನಿಕಲ್ಡ ಕಲಕಲಿಂದು ಕೇಣೊಂದುಲ್ಲೆ ಎನ್ನ ಮಗೆಲೆ ಬರೋಂದುಲ್ಲೆ.